ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಇನಿ ಮಾತೆರ್ಲ ಎಡ್ಡೆ ಸೇವೆ ಮಲ್ಪುವೆರ್ ಆಂಡ ಇತ್ತೆ ನಲ್ಲ ಸೇವೆಡ್ ಮನಸ ಸೇವೆನ್ ಎಂಚ ಶಕ್ತಿಶಾಲಿ ಮಲ್ಪೊಡು ಪನ್ಪುನೆತ್ತ ಬಗ್ಗೆ ವಿಶೇಷ ಯೋಜನೆ ತಯಾರು ಮಲ್ಪೊಡು. ಅಂತಹ ವಾಹಕ ಶರೀರೊರ್ದು ಪಂಡ ಸೂಕ್ಷ್ಮ ಶರೀರೊರ್ದು ತಿರ್ಗುಣ ಅಭ್ಯಾಸ ಮಲ್ಪುಲೆ. ವಿಮಾನಲ ತಿಕ್ಕುನಂಚಿನ ಸಮಯ ಬರ್ಪುಂಡು. ಇಂಚ ಸಮಯ ನಾಜೂಕು ಆನಗ ನಿಕುಲು ಸುರುಕ್ಕೆ ಮುಟ್ಟುದು ಉಡ್ಪಾರು. ಅಂತಹ ವಾಹಕ ಶರೀರೊರ್ದು ತಿರ್ಗುಣ ಅಭ್ಯಾಸದ ಅವಶ್ಯಕತೆ ಉಂಡು. ಇತ್ತೆ ಸಾಕಾರದೊಟ್ಟಿಗೆ ಆಕಾರಿ ಸೇವೆಲ್ಲ ಅವಶ್ಯವಾದ ಮಲ್ಪೊಡು. ದೃಷ್ಟಿದ ಮೂಲಕ, ಮನಸ ಮೂಲಕ, ವಾಣಿದ ಮೂಲಕ, ಕರ್ಮದ ಮೂಲಕ, ಸಂಪರ್ಕದ ಮೂಲಕ ನಾಲ್ ಪ್ರಕಾರದ ಸೇವೆಡ್ ಮಗ್ನಾದುಪ್ಪುಲೆ. ಮನಸ ಬೊಕ್ಕ ವಾಣಿ ಅತ್ತಂಡ ಕರ್ಮ ರಡ್ಡುಲ ಜೊತೆ ಜೊತೆಯಾದುಪ್ಪಡು. ಕರ್ಮ ಮಲ್ತೊಂದುಪ್ಪರು ಅತ್ತಂಡ ಬಾಯ್ದು ಪಾತೆರೊಂದುಪ್ಪರು. ಡಬಲ್ ಲೈಟ್ ಆಲೆ, ಡಬಲ್ ಕಿರೀಟಧಾರಿಯಾಲೆ, ಡಬಲ್ ಪೂಜ್ಯರಾಲೆ, ಡಬಲ್ ಆಸ್ತಿ ಬೋಡು ಪಂದು ಸೇವೆಲ ಡಬಲ್ ರೂಪದಾದುಪ್ಪೊಡು. ಪಂಡ ಡಬಲ್ ಆಸ್ತಿ ಬೋಡು ಪಂದು ಇತ್ತಂಡ ಸೇವೆಲ ಡಬಲ್ ರೂಪದಾದುಪ್ಪೊಡು. ಕೇವಲ ಮನಸ ಸೇವೆ ಅತ್ತು, ಕೇವಲ ಕರ್ಮ ಸೇವೆ ಮಲ್ಪುಲತ್ತು. ಮನಸ ಸೇವೆದೊಟ್ಟಿಗೆ ವಾಣಿದ ಸೇವೆ, ಮನಸ ಸೇವೆದೊಟ್ಟಿಗೆ ಕರ್ಮನ ಸೇವೆ ಮಲ್ಪರೆಗ್ ಡಬಲ್ ಸೇವಾಧಾರಿ ಪಂದು ಲೆಪ್ಪಡಾಪುಂಡು. ಸೇವೆನು ಮಲ್ತೊಂದು ಸದಾ ಯಾನು ಡಬಲ್ ಸೇವೆನು ಮಲ್ಪೆನೆ ಪಂದು ಪರಿಶೀಲನೆ ಮಲ್ತೊನ್ಲೆ. ಮನಸ ಸೇವೆದ ಮೂಲಕ ವಾಯುಮಂಡಲನು ಶ್ರೇಷ್ಠ ಮಲ್ಪುಲೆ. ಅಂಚನೆ ಕರ್ಮದ ಮೂಲಕ ಸ್ಥೂಲ ಸೇವೆನು ಮಲ್ಪುಲೆ. ಕೇವಲ ಒಂಜೇ ಸೇವೆನು ಮಲ್ಪೊಡ್ಚಿ. ಒಂಜೇ ಕಾಲೊಡು ಡಬಲ್ ಸೇವಾಧಾರಿಯಾದ ಸೇವೆನು ಮಲ್ಪುಲೆ. ಡಬಲ್ ಸಂಪಾದನೆದ ಸದಾವಕಾಶನು ಪಡೆಯೊನ್ಲೆ. ಒವ್ವೇ ಸೇವೆ ಮಲ್ಪುನಗ ಸುರುಕು ಯಾನ್ ಶಕ್ತಿಶಾಲಿ ಸ್ಥಿತಿಟ್ ಸ್ಥಿತಾದ್ ಸೇವಾಧಾರಿಯಾದ ಸೇವೆನು ಮಲ್ತೊಂದುಲ್ಲೇನೆ ಪಂದು ನಿಕ್ಲೆನ್ ನಿಕುಲು ಪರಿಶೀಲನೆ ಮಲ್ತೊನ್ಲೆ. ಸಾಧಾರಣ ಸೇವಾಧಾರಿ ಅತ್ತು, ಆತ್ಮಿಕ ಸೇವಾಧಾರಿ. ಲೌಕಿಕವಾದ ನಿಮಿತ್ತಾದ ಉಪ್ಪುನೇರ್ದವರ ಸ್ಥೂಲ ಕಾರ್ಯೋಗು ಆಂಡ ಸ್ಥೂಲ ಸೂಕ್ಷ್ಮ ರಡ್ಡು ಜೊತೆ ಜೊತೆ ಅದುಪ್ಪಡು. ಕೈರ್ದು ಸ್ಥೂಲ ಕಾರ್ಯವನ್ನು ಮಲ್ಪುಲೆ ಬೊಕ್ಕ ಬುದ್ಧಿರ್ದು ಮನಸ ಸೇವೆ ಮಲ್ಪುಲೆ. ಡಬಲ್ ಸೇವೆಯಾದ ಬುಡ್ಪುಂಡು. ಮನಸ್ಸಿರ್ದು ವಿಶ್ವದ ಸೇವೆಯನ್ನು ಮಲ್ಪುಲೆ. ವಿಶ್ವ ಸೇವಾಧಾರಿಲು ಒಂಜಿ ಕಾರ್ಯವನ್ನತ್ತು ಡಬಲ್ ಕಾರ್ಯವನ್ನು ಮಲ್ಪೇರು. ಸ್ಥೂಲ ಕಾರ್ಯಲು ಕಾರ್ಯ ಮಲ್ತೊಂದುಪ್ಪಡು. ಜೊತೆಗೆ ಮನಸ್ಸಿರ್ದು ಶಕ್ತಿದ ದಾನವನ್ನು ಕೊರ್ಲೆ. ಸದಾ ಸೇವೆದ ಸಮಯಡು ಗುಣಮೂರ್ತಿಯಾದ ಸೇವೆ ಮಲ್ಪುನ ಕಡೆಕ್ ಲಕ್ಷ್ಯಪ್ಪಡು. ಅಪಗ ಡಬಲ್ ಜಮಾ ಆಪುಂಡು. ಸದಾ ಕಾಲ ಡಬಲ್ ಸೇವೆಯನ್ನು ಮಲ್ಪುಲೆ. ಶರೀರರ್ದು ಸ್ಥೂಲ ಸೇವೆಯನ್ನು ಮಲ್ಪುಲೆ. ಬೊಕ್ಕ ಮನಸ್ಸಿರ್ದು ವಾತಾವರಣ ವಾಯುಮಂಡಲನು ಶಕ್ತಿಶಾಲಿ ಮಲ್ಪುನ ಸೇವೆ ಮಲ್ಪುಲೆ. ಡಬಲ್ ಸೇವೆ ಮಲ್ಪುಲೆ. ಒಂಜೇ ಸೇವೆದ ಸೇವೆನತ್ತು. ಏರು ಡಬಲ್ ಸೇವಾಧಾರಿಯಾದುಲ್ಲೇರೋ ಅಕ್ಲೆಗ್ ಪ್ರಾಪ್ತಿಲ ಆತೆ ತಿಕ್ಕೊಂಡು. ಮನಸ್ಸಿರ್ದುಲ ಲಾಭ, ಶರೀರರ್ದುಲ ಲಾಭ, ಕಾಸಿರ್ದುಲ ಅಪಾರ ತಿಕ್ಕೆರೆ ಸಾಧ್ಯ. ಅಚ್ಚಾ, ಓಂ ಶಾಂತಿ.